ಹಾಯ್ ನಮಸ್ಕಾರ ಮಾತಿರೆಗ್ಲ ಮಾತಿರ್ಲೆಂಚೊಲ್ಲರ ಸೌಖ್ಯತೆ ಯಾನ್ಲ ಮೌಲ್ಯಲ ದೂರ ಪಿದಾಯಡ್ ಒಂದುಲ್ಲ ಪೋಂದುಲ್ಲ ಪಂಡ ಎಂಕುಲು ಒಂಜಿ ಅಯ್ಯಪ್ಪ ಸ್ವಾಮಿನ ಪೂಜೆಗೆ ಪೋಂದುಲ್ಲ ಮಣ್ಣಗುಡ್ಡೆಡು ಉಪ್ಪುನ ನವದುರ್ಗ ಮಹಾಗಣಪತಿ ದೇವಸ್ಥಾನ ಮುಲ್ಪ ಸ್ವಾಮಿನಕುಲು ಇನಿ ಯಕ್ಷಗಾನ ಉಂಡು ಮಣಿಕಂಠ ಮಹಿಮೆ ಬಂದ್ ಅಂಚನೆ ಸ್ವಾಮಿನಕನ ಮುಲು ಪೂಜೆಲ ಉಂಡು ಸೊ ಎಂಗನೊಂಜಿ ಪರಿಚಯದಾರ್ ವರುಣ್ ಸ್ವಾಮಿ ಲೆತಿತ್ತೇರು ಮುಲ್ಪ ಕಲಶ ಪತ್ತೆರೆ ಬರ್ಪರ ಪಂದ್ ಕಲಶ ಪತ್ತೊಂದು ಪೋಯರೆ ದೇವೆರ್ನ ಪಲ್ಲಕ್ಕಿದ ಮೆರವಣಿಗೆ ಪೋನಾಗ ಎದುರುಡು ಕಲಶ ಪತ್ತೆರೆ ಉಂಡು ಬರ್ಪರ ಪಂದ್ ಕೇಂದಿತ್ತೇರು ಅಂಚ ದೇವೆರ್ನ ಒಂಜಿ ಎಲ್ಯ ಸೇವೆದ ಬರ್ಪುಜಿ ಪಂಡ್ರೆ ಆಯ್ಜಿ ಬರ್ಪೆಂದೆ ಪಂಡೆ ಅಂಚ ಕರೆಕ್ಟ್ 5 ಗಂಟೆ ಅನಗ ಎಂಕುಲು ಮೂಲು ಉಲ್ಲ ಸೊ ಬತ್ತಿನಕ್ಲಿಗೆ ಚಾ ತಿಂಡಿ ವ್ಯವಸ್ಥೆ ಎಲ್ಲ ಇತ್ತಂಡು ಅಂಚನೆ ಮೂಲು ಭಜನೆ ಪೂಜೆ ಮತ್ತು ಆವೊಂದುಂಡು ಬೊಕ ವರುಣ್ ಸ್ವಾಮಿನ ರಡ್ಡ್ ಮೆಗ್ಗಿನ ಕುಲ್ಲ ಉಲ್ಲೇರು ಚಿಕ್ಕಮ್ಮನ ಜೋಕುಲು ಎಂಕ್ ಬೋರ್ ಆಪಿನೇಕ್ ಈ ಆನೆನ ಪಂದ್ಯನ ಇತ್ತೆ ಬಟ್ ಅಕುಲ್ಲ ಉಲ್ಲೇರು ಕಂಪೆನಿಗ್ ಸೊ ತೂಕ ಬೊಕ ವೀಡಿಯೋನ ಎಂಡ್ ಮುಟ್ಟ ತೂಲೆ ಜಸ್ಟ್ ದೇವೆರ್ನ ಒಂಜಿ ಪೂಜೆದ ವೀಡಿಯೋನ ಪಾಡ್ದೆ ಈ ವರ್ಷದ ಸುರುತ್ತ ಬ್ಲಾಗಿಯನ್ನ ಅಂಚಾದ್ ಮಿಸ್ ಮನ್ಪುನ ಬೊಡ್ಚಿ ಪಂದ್ ವ್ಲಾಗ್ ಮಂದಿನಿ ಡೈಲಿ ವ್ಲಾಗ್ಸ್ ನೀಡಿದಾಗ ಕರೆಕ್ಟ್ ಮನ್ಪೊಡು ಪಂದ್ ಈ ವರ್ಷ ಅಂಚ ಏನದು ಮಂದಿನಿ ಬಟ್ ಈ ವಿಡಿಯೋನ ಎಡಿಟ್ ಮಂತ್ ಪಾಡ್ನಾಗ ಈತ್ ಲೇಟ್ ಆಂಡ್ ತೂಕ ನಾನು ಏತಾಪುಂಡ ಆತ ಟ್ರೈ ಮಂತೊಂದುಲ್ಲೆ ವ್ಲಾಗ್ಸ್ ಡೈಲಿ ಮನ್ಪೆರೆ ತೂಕ ದೇವೆರ್ನ ಒಂಜಿ ಆಶೀರ್ವಾದ ಫಸ್ಟ್ ತೊತ್ತೊನಗ ಪಂದ್ ಈ ವರ್ಷದ ಸುರುತ್ತ ವ್ಲಾಗ್ ಅಂಚನೆ ವರುಣ್ ಸ್ವಾಮಿ ಪಂಡ ಮೇರೆ ಶಾಲ್ ಕೊರೊಂದುಲೆರತ ಮೇರೆ ಒಂಜಿ ಪಂಡಿನಿ ಬರ್ಪರ ಕಲಶ ಪತ್ತೆರಲ ಉಂಡು ಪಂದ್ ಅಂಚ ಆಲ್ರೆಡಿ ತೂದುಪ್ಪರು ಎಮ್ಮಕನ ಗುರುಬಾವ್ ಟೀಮ್ ಮಾತ ಉಂಡು ಮ್ಯಾಚ್ದ ಐಟ್ ಆಲ್ರೆಡಿ ನಾನು ವ್ಲಾಗ್ ಮಂತಿತ್ತೆ ಲಾಸ್ಟ್ ಟೈಮೆಲ್ಲ ಪೋಯ ವರ್ಷಲ ಪೂರ ಐಟ್ ತೂದುಪ್ಪರು ಸೊ ಓಕೆ ತೂಲೆ ಎಂಡ್ ಮುಟ ಲಾಸ್ಟ್ ಮುಟ ತೂಲೆ ಬಕ್ಕ ಮೌಲ್ಯಗ್ಲ ಶಾಲ್ ಪಾಡೊಂದುಲ್ಲೆರ್ ಮೌಲ್ಯ ಎಲ್ಲ ಲೆತ್ತದು ಶಾಲ್ ಕೊರೊಂದುಲ್ಲೆರ್ ಮೌಲ್ಯನ ಶಾಲ್ ಕೊರಿಯರೆ ಪಂದ್ ಯಾನ್ ವೆಯ್ಟ್ ಮಂತಿನಿ ಬಟ್ ಇಂಚಿ ಬನ್ನಾಗ ಕಲಶ ಪೂರ ಖಾಲಿ ಆತುಂಡು ಬೇಜಾರಾಂಡ್ ಕಲಶ ತಿಕ್ಕಿಜತ ಪಂದ್ ಆಲ್ರೆಡಿ ಲೆಕ್ಕದ ಕಲಶ ರೆಡಿ ಮಂತಿತ್ತೆರತ ಅವು ಪೂರ ಖಾಲಿ ಆದಿತ್ತನು ಯಾನ್ ಉಲೈ ಪೋನಾಗ ಯಾನ್ ಮುಲ್ಪ ಮೌಲ್ಯ ಲಾಸ್ಟ್ ಉಂಟಿತ್ತಲ್ಲ ಕ್ಯೂಟ್ ಅಂಚಲೆಗ್ ವೆಯ್ಟ್ ಮಂತಿನಿ ಯಾನ್ ಉಂತುಂಡು ಬನ್ನಾಗ ಮುಲ್ಪ ಕಲಶ ಖಾಲಿ ಆತುಂಡು ಸೊ ಬೇಜಾರಾಂಡು ಮಸ್ತ್ ಬೇಜಾರಾಂಡು ಆಲ್ರೆಡಿ ಲೇದಿನಿ ಐಕ್ಯತ ಕಲಶ ಪತ್ತೆರೆ ಪಂದ್ಯತಿತ್ತಿರು ಬಟ್ ಜನ ಜಾಸ್ತಿ ಇತ್ತೆರ್ದ ಅದನ ಗೊತ್ತುಜಿ ಎಂಕ್ ತಿಕ್ಕಿಜ್ಜಿ ಬಟ್ ಸ್ವಾಮಿನ ಕೊಲು ಎಂಚಾಂಡಲ ಒಂಜಿ ಕಲಶ ಅಲ್ಪ ರೆಡಿ ಮಂತ್ ಕೊರಿಯರಿ ಯಾನ್ ಈತೆನ ಪಂದ್ ಏನದಿತ್ತೆ ನಾನು ಪಂಡ ಖಾಲಿ ಆತನತ ತಿಕ್ಕಂದು ಪಂದ್ ಎಣ್ಣೆ ಸೊ ಬಟ್ ತಿಕ್ಕಂಡ ಎಂಜ ರೆಡಿ ಮಂತ್ ಕೊರಿಯರು ಒಂಜಿ ಕಲಶ ಅಂಚ ಖುಷಿ ಆಂಡ್ ಸೊ ಒಂದೇ ದೇವನ ಪಲ್ಲಕ್ಕಿದೊಟ್ಟಿಗೆ ಪೋಪಿನ ಒಂಜಿ ಮೆರವಣಿಗೆ ಐತೆ ಎದುರು ಇಂಚ ಪೋಯರೆ ನಮ್ಮ ಕಲಶ ಪತ್ತೊಂದು ಸೊ ತೂಕ ಈ ವರ್ಷದ ಒಂಜಿ ಸುರುತ್ತ ಬ್ಲಾಗಿನ ಫಸ್ಟ್ ಟೈಮ್ ಎಂಕಿಂಚ ತಿಕ್ಕಿನಿ ಕಲಶ ಪತ್ತೊಂದು ಪೋಪಿನ ಅಂಚ ಖುಷಿ ಆವೊಂದುಂಡು ಸೊ ಓಕೆ ವೀಡಿಯೋನ ಎಂಡ್ ಮುಟ್ಟ ತೂಲೆ ದೇವೆರ್ನ ಪೂಜೆದ ಮೆರವಣಿಗೆದ ನೆಪುರ್ಲುನೊಂಜಿ ಈ ವಿಡಿಯೋ ನಿಕ್ಲೆನ ಶೇರ್ ಮಂತೊಂದುಲ್ಲೆ ಲಾಸ್ಟ್ ಮುಟ್ಟ ತೂಲೆ ಮಾತೆರೆಗ್ಲ ದೇವೆರೆಡ್ಡಿ ಅನ್ಪಾಡ್.
सकल सन्मंगलानि भवन्तु दीर्घसुमङ्गले प्राप्तिरस्तु. स्वागतं सम्पूर्णं श्रीमन्महाकाय महालक्ष्मी